ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ವಾರ್ತೆದ ವಿವರ ಶಾಲೆ ಬುಡ್ದು ಇಲ್ಲಡೆ ಬರೊಂದಿತ್ತಿನ ಪೊರ್ತುಡು ಪಾಪು ಕಡಪುನಗ ಆಯ ತತ್ತದು ಬೂರ್ನ ಪುಣ್ಣೊರ್ತಿ ಬೊಲ್ಲಗು ಪೋಯಿನ ಬೇಜಾರ್ದ ಸಂಗತಿ ಒಡಿಪು ಜಿಲ್ಲೆ ಬೈಂದೂರ್ದ ಕಾಲ್ತೋಡು ಗ್ರಾಮಡು ಸೋಮವಾರ ನಡೆತದಂಡು ಬೊಲ್ಲೊಡು ಪೋಯಿನ ಪೊಣ್ಣು ಬೋಲಂಬಳ್ಳಿ ಮಕ್ಕಿ ಮನೆತ ಪ್ರದೀಪ್ ಪೂಜಾರಿ ಬೊಕ್ಕ ಸುಮಿತ್ರಾ ಮೊಕ್ಲಿನ ಮಲ್ಲ ಮಗಲು 7 ವರ್ಷದ ಸನ್ನಿಧಿ ಆದುಲ್ಲಲು ಶಾಲೆ ಬುಡ್ದು ಇಲ್ಲಡೆ ಬರೊಂದಿತ್ತಿನ ಪೊರ್ತುಡು ಪಾಪು ಕಡಪನಗ ಆಯ ತತ್ತದು ಬೂರ್ನ ಪುಣ್ಣೊರ್ತಿ ಬೊಲ್ಲಗು ಪೋಯಿನ ಬೇಜಾರ್ದ ಸಂಗತಿ ಒಡಿಪು ಜಿಲ್ಲೆ ಬೈಂದೂರ್ದ ಕಾಲ್ತೋಡು ಗ್ರಾಮಡು ಸೋಮವಾರ ನಡೆತದಂಡು ಬೋಲಂಬಳ್ಳಿ ಮಕ್ಕಿ ಮನೆತ ಪ್ರದೀಪ್ ಪೂಜಾರಿ ಬೊಕ್ಕ ಸುಮಿತ್ರಾ ಮೊಕ್ಲಿನ ಮಲ್ಲ ಮಗಲು 7 ವರ್ಷದ ಸನ್ನಿಧಿ ಜೀವ ಕಳೆವನ್ನ ಪುಣ್ಣಾದಿತ್ತದು ಬೈಂದೂರ್ದ ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಚಪ್ಪರಿಕೆಡು ರಡ್ಡನೇ ಕ್ಲಾಸ್ ಕಲ್ತೊಂದಿತ್ತಲು ಶಾಲೆಡ್ದು ಬನ್ನಗ ಬೀಜ ಮಕ್ಕಿಡು ಪಾಪು ಕಡಪನಗ ಬೂರ್ದಲು ಬಾರಿ ಬರ್ಸೋಡ್ದಾವ್ರ ಬೊಲ್ಲದ ರಭಸ ಜೋರಾದಿತ್ತದು ಬೊಲ್ಲಡ ಪೊಯ್ ನೆಡ್ದಾವ್ರ ಅಂಗಾರೆಲ ನಾಡುನ ಕಾರ್ಯ ನಡಪಾದಿರು ಬೈಂದೂರು ಶಾಸಕರು ಬಿಎಂ ಸುಕುಮಾರ್ ಶೆಟ್ಟಿ ಜಾಗೆಗೆ ಭೇಟಿ ಕೊಡ್ತಿರು ಬೈಂದೂರು ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ದಿರು ಮೂಲ ಸೌಕರ್ಯಲಗೆಂದೇ ಸರ್ಕಾರದ್ದು ಕೋಟಿ ಕೋಟಿ ಕಾಸು ಬರ್ಪುಂಡು ಅಂಡ ಅಭಿವೃದ್ಧಿ ಆವಂದೇಜಿ ಮುಲ್ಪಲ ಅಂಚನೆ ಆತಿನಂಚ ತೋಜುಂಡು ಮರತ ಒಯ್ ಪಾಡ್ ಇತ್ತೆಲ ಜನ ಅವೆಟೆನೆ ಪೋವಡಾಯಿನವು ಸ್ವತಂತ್ರದ ಅಮೃತೋತ್ಸವ ಆಚರಣೆ ಪೊರ್ತುಡು ದುರಾದೃಷ್ಟಕರ ಅಂದು ಪನುಡಾಪುಂಡು ಇತ್ತೆಲ ಬೈಂದೂರು ಕ್ಷೇತ್ರ ಕುಗ್ರಾಮಾದೇ ಉಂಡು ಆಂಡ ಶಾಸಕರ ಪನ್ಪುನಿ ಬೇತೆನೆ ನನ್ನ ಏತ್ತು ಜೋಕುಲು ಜೀವ ಕಳೆವನುಡ ಏಪ ಜನಪ್ರತಿನಿಧುಲು ಸರ್ಕಾರ ಗುಮನ ಕೊರ್ಪೆರ ಒಂದು ಸೋಜಿಗದ ಸಂಗತಿ ಉಳ್ಳಾಲ ಹೋಬಳಿದ ಸರ್ಕಾರಿ ಉನ್ನತೀಕರಿಸಿದ ಹಿರಿಯ ಪ್ರಾಥಮಿಕ ಶಾಲೆಡು ಅಂಗಾರೆ ಸೇವಾ ಸಪ್ತಾಹ ಉದಿಪನಾಡು ಕ್ಷೇತ್ರದ ಶಾಸಕರು ಯುಟಿ ಖಾದರ್ ಆರೆ ಸ್ಯಾನಿಟೈಸೇಷನ್ ಮಲ್ತದು ಲಯನ್ಸ್ ಕ್ಲಬ್ ಪಂಪೆಲ್ದ ಸೇವಾ ಸಪ್ತಾಹ ಕಾರ್ಯಕ್ರಮ ಉದಿಪನ ಮಲ್ತದು ಸೇವಾ ಸಪ್ತಾಹ ಪನ್ಪುನೆಕ್ ಅರ್ಥ ಬರ್ಪುನಂಚ ಮಲ್ತಿರು ಲಯನ್ಸ್ ಕ್ಲಬ್ ಕುಡ್ಲ ಪಂಪೆಲ್ ಕಲ್ಪವೃಕ್ಷದ ನಿಲೆಟ್ಟು ಸೇವಾ ಸಪ್ತಾಹ ದಾಲೆಕ್ಕೊಡು ಅಂಗಾರೆ ಕಾಂಡೆ ಉಳ್ಳಾಲ ಹೋಬಳಿದ ಸರ್ಕಾರಿ ಉನ್ನತೀಕರಿಸಿದ ಹಿರಿಯ ಪ್ರಾಥಮಿಕ ಶಾಲೆಡ್ ಸೇವಾ ಸಪ್ತಾಹ ಉದಿಪನಗೂ ಅಟ್ಟಣೆ ಮಲ್ತದಿತ್ತೆರು ಕಾರ್ಯಕ್ರಮಗೂ ಬರ್ಪುನ ಜನಪ್ರತಿನಿಧಿಲು ಮಂತ್ರಿಯರು ಬರ್ಪೆರು ಉದಿಪನ ಮಲ್ಪೆರು ಅಂಚ ಮಲ್ಪೊಡು ಇಂಚ ಮಲ್ಪೊಡು ಪಂಡದು ಅಕಲ್ಪೋಪೆರು ಮುಲ್ಪ ಅಂಚ ಆವಂದೇ ವಿಶೇಷವಾದ ಕಾರ್ಯಕ್ರಮ ಉದಿಪನಾಡ್ ಉಳ್ಳಾಲ ಕ್ಷೇತ್ರದ ಶಾಸಕರು ವಿಧಾನಸಭೆ ಎದುರು ಪಕ್ಷದ ಒತ್ತು ನಾಯಕರು ಯುಟಿ ಖಾದರ್ ಉದಿಪನದ ಬಿನ್ನೆರಾದಿತ್ತದು ಆರೆ ಸ್ಯಾನಿಟೈಸೇಷನ್ ಮಲ್ತದು ಮಾತ್ರೆಗ್ಲ ಆಶ್ಚರ್ಯ ಆಪುನಂಚ ಮರ್ದು ಬುಡ್ದು ಸೇವಾ ಸಪ್ತಾಹ ಕಾರ್ಯಕ್ರಮ ಉದಿಪನ ಮಲ್ತದು ಸೇವಾ ಸಪ್ತಾಹ ಪನ್ಪನೆಕ್ ಅರ್ಥ ಬರ್ಪುನಂಚ ಮಲ್ತಿರು ಲಯನ್ಸ್ ಕ್ಲಬ್ ಕುಡ್ಲ ಪಂಪೆಲ್ ಕಲ್ಪವೃಕ್ಷದ ಗುರಿಕಾರ್ಯರು ರಾಜೇಶ್ ಶೆಟ್ಟಿ ಶಬರಿ ಗುರ್ಕಾರ್ಮೆ ವಹಿಸಿದಿತ್ತರು ಕಾರ್ಯಂತಿರು ರೋಹಿತಾಶ್ವ ಒತ್ತು ಗುರ್ಕಾರ್ಯರು ಸತ್ಯಪ್ರಸಾದ್ ಶೆಟ್ಟಿ ಕಾರ್ಯಕಾರಿ ಸಮಿತಿ ಸದಸ್ಯರು ಉಮೇಶ್ ಅಧಿಕಾರಿ ಜೆ ಸೀತಾರಾಮ ಶೆಟ್ಟಿ ಸಂದೀಪ್ ಮಹಾಲೆ ಕಾಂಗ್ರೆಸ್ ಪಕ್ಷದ ನಾಯಕರು ಸದಾಶಿವ ಉಳ್ಳಾಲ ಪಾಲ್ದಿತ್ತೊಂಡರು ಶಾಲೆದ ಮುಖ್ಯ ಶಿಕ್ಷಕರು ಜತೆ ಶಿಕ್ಷಕರು ಎಸ್ಡಿಎಂಸಿ ಗುರ್ಕಾರ್ಯರು ಶಾಲೆ ಜೋಕುಲು ಅಕ್ಲಿನ ಇಲ್ಲಲ್ದಕ್ಲು ಒಟ್ಟಿಗಿತ್ತರು ಬಗಂಬಿಲಾ ಶಾಲೆ ಸರ್ಕಾರಿ ಪ್ರೌಢಶಾಲೆ ಕುಂಪಳ ಬೊಕ್ಕ ಸರ್ಕಾರಿ ಕಿರಿಯ ಪ್ರಾಥಮಿಕ ಶಾಲೆ ಪಿಲಾರ್ ಇಂಚ ಅಂಗಾರೆ ಮೂಜಿ ಶಾಲೆಲಿಗೂ ಸ್ಯಾನಿಟೈಸೇಷನ್ ಮಲ್ತಂಡು ಜಿಲ್ಲೆಡ್ಕೆರ್ನ ಮೂವೇರ್ನ ಕೇಸನ್ಲ ಎನ್ಐಎಗೂ ಕೊರಡು ದಾಯ ಕಿರ್ತಿರು ಪನ್ಪುನ ಸತ್ಯನು ಜನಕ್ಲಿನ ದುಂಬುದಿ ಒಡುಂದು ಮುಸ್ಲಿಂ ಧಾರ್ಮಿಕ ನಾಯಕರು ಅಬ್ದುಲ್ ಅಜೀಜ್ ದಾರಮಿ ಒತ್ತಾಯ ಮಲ್ತಿದರು ಮಂಗಳಪೇಟೆ ಫಾಜಿಲ್ ರೇಣು ಕೆರ್ನೆಕ್ ವಿರೋಧ ತೋಜಾದು ಸುರತ್ಕಲ್ ಮುಸ್ಲಿಂ ಐಕ್ಯತಾ ವೇದಿಕೆ ನಡಪಾಯಿನ ಸುದ್ದಿಕೂಟಡು ಆರ್ಪಾತಿರಿಯರು ಮಂಗಳಪೇಟೆದ ಫಾಜಿಲ್ ರೇಣು ಕಿರ್ನೆಕ್ ವಿರೋಧ ತೋಜಾದು ಸುರತ್ಕಲ್ ಮುಸ್ಲಿಂ ಐಕ್ಯತಾ ವೇದಿಕೆ ನಡಪಾಯಿನ ಸುದ್ದಿಕೂಟಡು ಮುಸ್ಲಿಂ ಧಾರ್ಮಿಕ ನಾಯಕರು ಅಬ್ದುಲ್ ಅಜೀಜ್ ದಾರಿಮಿ ಚೊಕ್ಕಬೊಟ್ಟು ಪಾತಿರ್ದು ಕರಾವಳಿಡು ಕೆಲವೆರನು ಕೆರ್ನ ಕೇಸುಡು ಭೇದಭಾವ ನಡೆತುಂಡು ಓರಿಯನು ಕೆರ್ನ ಕೇಸನು ಎನ್ಐಎಗೂ ಕೊರ್ದು ಬಾಕಿ ಇರುವೆರನು ಕೆರ್ನ ಕೇಸನು ಊರ್ದ ಪೊಲೀಸರಿಡ್ದು ತನಿಖೆ ಮಲ್ತೊಂದುಲ್ಲೆರು ಕಿರ್ಪುನ ಅಕ್ರಮ ಧರ್ಮ ಕುರುಡು ಒಂದು ಮಾತ ಎಂಕ್ಲಿನ ಧರ್ಮದಕಲು ಮಲ್ತುಂಡಲ ಅವೆಕ್ ಎಂಕ್ಲಿನ ಬೆರಿಸಾಯ ಇಜ್ಜಿನ್ ಪಂಡೆರು ಪಾಪದಕ್ಲಿಗೆ ಎಪ್ಪೊಗ್ಲ ಅನ್ಯಾಯ ಎರಬಲ್ಲಿ ಫಾಜಿಲ್ನ ಪುಣ್ಣ ಕೊನ್ನುನಗ ಒವ್ವೇ ಆಸ್ತಿ ಪಾಸ್ತಿಗ ನಷ್ಟ ಮಲ್ತದಜೆ ಎಂಕ್ಲಿನ ಸಮುದಾಯದ ಕ್ಲೇಡ್ ಒರಿಯೇ ಒರಿ ತಪ್ಪು ಮಲ್ತುಂಡಲ ಅವೆನು ಭಾರತದ ಮತ ಮುಸ್ಲಿಮರ್ನ ಮಿತ್ತುಪಾಡುನ ನಡತೊಂದುಂಡು ಮೂವೇರನು ಕೆರ್ನ ಕೇಸುಡು ಸರ್ಕಾರ ಸಮಾಧಾನ ಮಲ್ಪುನ ಬೊಕ್ಕ ಪರಿಹಾರಡು ಭೇದಭಾವ ಮಲ್ತದಿನ ಕಣ್ಣುಗೂ ತೋಜೊಂದುಂಡು ಮುಖ್ಯಮಂತ್ರಿ ಆಯ್ನಕ್ಲು ಜನಕ್ಲಿನ ಪ್ರತಿನಿಧಿ ಆದಿಪ್ಪಡು ಅವತ್ತಂದೆ ಒವ್ವೇ ಪಾರ್ಟಿ ಸಮುದಾಯನತ್
ಮೂಜಿ ಕೇಸ್ತ ತನಿಖಿಲ್ಲ ಎನ್ಐಎಗೂ ಕೊರುಡು ದಾಯಿ ಕೆರ್ತಿರು ಪನ್ಪನ ಸತ್ಯನು ಜನಕ್ಲಿನ ದುಂಬುದಿವೋಡು ಇಜ್ಜಿಂಡ ಮಲ್ಲ ಪ್ರತಿಭಟನೆ ನಡಪ ಬಂದು ಅಬ್ದುಲ್ ಅಜೀಜ್ ದಾರಿಮಿ ಜಾಗೃತಿ ಪಂಡಿರು. ಅಮಾಯಕರಿಗೆ ಅನ್ಯಾಯ ಆಗಬಾರ್ದು. ಎರಡನೇ ನಿಲುವುದು, ಅಮಾಯಕರು ಅದು ಯಾವ ಧರ್ಮದವರೇ ಆಗಿರಲಿ, ಯಾವ ಜಾತಿಯವರೇ ಆಗಿರಲಿ, ಅಮಾಯಕರಿಗೆ ಅನ್ಯಾಯ ಆಗಬಾರ್ದು. ಅನ್ಯಾಯ ಎಲ್ಲಿ ಆಗಿದೆಯೋ ಅವರಿಗೆ ನ್ಯಾಯ ಸಿಗಬೇಕು. ಈ ಎರಡು ನಿಲುವು ನಮ್ಮ ಸ್ಪಷ್ಟವಾದಂತಹ ಜಮಾತಿನ ಸಮುದಾಯದ ನಿಲುವಾಗಿದೆ. ಇವಾಗ ಇದೇ ಸ್ಪಷ್ಟವಾದಂತಹ ಸಾಕ್ಷಿ. 3 ಕೊಲೆ ನಡೆದಿದೆ. ಈ 3 ಕೊಲೆಯಲ್ಲಿ 2 ಮುಸಲ್ಮಾನ ಹುಡುಗರು ಬಲಿಯಾಗಿದ್ದಾರೆ. ಆ ಮುಸಲ್ಮಾನ ಹುಡುಗರ ಮನೆಗಳಿಗೆ ಅಥವಾ ಆ ಕುಟುಂಬಕ್ಕೆ ಸರ್ಕಾರದ ವತಿಯಿಂದ, ಡಿಪಾರ್ಟ್ಮೆಂಟ್ ವತಿಯಿಂದ, ಇಲಾಖೆ ವತಿಯಿಂದ, ಏನೋ ಸಂಘ ಸಂಸ್ಥೆಗಳೆಲ್ಲ ಇವೆಯಲ್ಲ, ಭಾರತೀಯರು ನಾವು ಅದೇ ರೀತಿ ಪರಸ್ಪರ ಸೌಹಾರ್ದತೆ, ಸಮಾಜದಲ್ಲಿ ಶಾಂತಿ ಸ್ವಾಸ್ಥ್ಯ ಕಾಪಾಡಬೇಕು ಅಂತೆಲ್ಲ ನಾವು ಭಾಷಣ ಮಾಡ್ತೀವಲ್ಲ, ಇವರಿಗೆ ಕೊಡಲಾದಂತಹ ಸಾಂತ್ವನವೆಷ್ಟು, ಪರಿಹಾರವೆಷ್ಟು, ಹೇಗೆ ಕೊಡಲಾಗಿದೆ ಎಲ್ಲವೂ ನಮ್ಮ ಕಣ್ಮುಂದೆ ರಾಚುವಂತೆ ಇದೆ. ಇಲ್ಲಿ ಪರಿಹಾರ ನೀಡುವಾಗ ಅಥವಾ ಈ ಪರಿಹಾರದಲ್ಲಿ ತಾರತಮ್ಯ ಮಾಡುವುದಿದೆಯಲ್ಲ, ಇದು ಹೇಗೆ ಸಾಧ್ಯ? ಜನಪ್ರತಿನಿಧಿ ಅಂತ ಹೇಳೋದು, ಮುಖ್ಯಮಂತ್ರಿ ಆಗಲಿ ಅಥವಾ ಬೇರೆ ಯಾವ ಆಗಲಿ, ಅವರ ಬಗ್ಗೆ ಹೇಳೋದೇನು? ಪಾರ್ಟಿ ಪ್ರತಿನಿಧಿ ಅಂತ ಅಲ್ಲ, ಜನಪ್ರತಿನಿಧಿ ಅಂತ ಹೇಳೋದು. ಆದ್ದರಿಂದ ಜನಪ್ರತಿನಿಧಿಗಳು ಜನರನ್ನು ಪ್ರತಿನಿಧಿಸಬೇಕೇ ಹೊರತು ಪಾರ್ಟಿಯನ್ನಲ್ಲ, ಒಂದು ಧರ್ಮವನ್ನು ಮಾತ್ರ ಅಲ್ಲ. NIA ತನಿಖೆಯಲ್ಲಿಯೂ ಕೂಡ ಯಾರು ತನಿಖೆ ಮಾಡಬೇಕು? ಇಬ್ಬರ ಕೊಲೆ ಕೇಸನ್ನು ಲೋಕಲ್ ಪೊಲೀಸರು ಮಾಡಿದರೆ ಸಾಕು, ಬೇರೆ ಒಂದನ್ನು NIA ಮಾಡಬೇಕು. ಆ ಥರ ತಾರತಮ್ಯ ಯಾಕೆ? ಸಾಂತ್ವನ ಹೇಳುವಾಗಲೂ ಕೂಡ ತಾರತಮ್ಯ ಯಾಕೆ? ಆದ್ದರಿಂದ ನಾವು ಕೂಡ ಕೇಸರಿ, ಬಿಳಿ, ಹಸಿರು ಬಣ್ಣದ ಆ ಧ್ವಜದಡಿಯಲ್ಲಿ ನಮ್ಮ ಸಂವಿಧಾನವನ್ನು ನಂಬಿ ಅದನ್ನು ಗೌರವಿಸುವಂತಹ ಒಂದು ಸಮುದಾಯವೇ ಆಗಿದ್ದೇವೆ ನಾವು. ಕೃಷ್ಣಾಪುರ 7ನೇ ವಿಭಾಗ ಜುಮ್ಮಾ ಪಳ್ಳಿದ ಗುರ್ಕಾರ್ಯರು BM ಮುಮ್ತಾಜ್ ಅಲಿ, 7ನೇ ವಿಭಾಗ ಕೇಂದ್ರ ಜುಮ್ಮಾ ಪಳ್ಳಿದ ಮುಕ್ರಿ ಉಮರ್ ಫಾರೂಕ್ ಸಕಾಫಿ, ಮುಸ್ಲಿಂ ಐಕ್ಯತಾ ವೇದಿಕೆದ ಕಾನೂನು ಸಲಹೆಗಾರರು ಉಮರ್ ಫಾರೂಕ್, ಫಾಜಿಲ್ನ ಅಮ್ಮೇರು ಫಾರೂಕ್, ವೇದಿಕೆ ಸುತ್ತದ 27 ಪಳ್ಳಿಲಿನ ಗುರ್ಕಾರ್ಯರು ಸುದ್ದಿ ಕೊಟ್ಟೊಡಿದ್ದರು. ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಳ ಪ್ರೌಢಶಾಲೆ ಕಟೀಲ್ದ ನಿಲೆಟ್ಟು ಅಂಗಾರೆ ಬರೌದ ಭಂಡ ಸಾಲೆಡು ಆಟಿದ ಆಜನೆ ಪನ್ಪುನ ಕಾರ್ಯಕ್ರಮ ಅಟ್ಟಡೆ ಮಲ್ತದಿತ್ತರು. ಕಟೀಲು ಕ್ಷೇತ್ರದ ಆಡಳಿತ ಮುಕ್ತೇಸರರು ಸನತ್ ಕುಮಾರ್ ಶೆಟ್ಟಿ ಕೊಡಿತ್ತೂರು ಗುತ್ತು ಗುರ್ಕಾರ್ಮೇಡು ಕಟೀಲು ವಾಸುದೇವ ಆಸರಣ್ಯರು ಲೇಸನ್ ಉದಿಪನ ಮಲ್ತೆರು. ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಳ ಪ್ರೌಢಶಾಲೆ ಕಟೀಲ್ದ ನಿಲೆಟ್ಟು ಅಂಗಾರೆ ಬರೌದ ಭಂಡ ಸಾಲೆಡು ಆಟಿದ ಜನೆ ಪನ್ಪುನ ಕಾರ್ಯಕ್ರಮ ಅಟ್ಟಣೆ ಮಲ್ತದಿತ್ತರು. ಕಟೀಲು ಕ್ಷೇತ್ರದ ಆಡಳಿತ ಮುಕ್ತೇಸರರು ಸನತ್ ಕುಮಾರ್ ಶೆಟ್ಟಿ ಕೊಡಿತ್ತೂರು ಗುತ್ತು ಗುರ್ಕಾರ್ಮೆಡು ಕಟೀಲು ವಾಸುದೇವ ಆಸರಣ್ಯರು ಲೇಸನು ದೀಪನ ಮಲ್ತೆರು. ವಾಸುದೇವ ಆಸರಣ್ಯರು ಪಾತಿರ್ದು ದುಂಬು ಆಟಿ ಕಡೆಂಜೆ ಇಲ್ಲಡೆ ಬರೋಂದಿತ್ತಂಡು. ಇತ್ತೆ ಕಡೆಂಜನ ಪಟ ತೂಪುನಂಚ ಆತಂಡು. ಮುಲ್ಪ ಹಳ್ಳಿದ ಬದುಕು ತೋಜವನ ಸಿಂಗಾರ ಮಲ್ತದಿರು. ನಮ್ಮ ದುಂಬುದ ಮಾತಾ ಸಂಸ್ಕೃತಿ ಒರಿಯೋಡು ಅವು ಜೋಕ್ಲೆಗು ತೆರೆಯೋಡು ಸ್ವತಂತ್ರದ ಅಮೃತ ಮಹೋತ್ಸವದ ಪೊರ್ತುಡು ದೇಶ ಸೇವೆ ಮಲ್ಪನ ಸಂಕಲ್ಪ ಮಲ್ಪುಗಾನ್ ಪಂಡೆರು. ಮಾತಾನೆ ಬಂಜಿಲೆ ಕೊಡು ಎಂಗ್ಲೆ ಗೊತ್ತಿಜ್ಜಂದ ಅಂದಾಡ್ಲ ಬಡುದ ತೂತಲ ಗೊತ್ತಿಜ್ಜಂದಾಡ್ಲ ಅಂಜಿತ್ತೆನ್ನ ಮಾತಮೂಳು ಕೊಣತ ತಯಾರು ಮಾಡ್ತಿದ್ದೀರಿ. ಅವು ಭಾರಿ ವಿಶೇಷ ಆದತ್ತ ಅಂದೆ ಮೊತ್ತ ಅಲಂಕಾರಗಳನ್ನು ತೂರಾಗ ಪೂರ ಹಳ್ಳಿದ ಅಲಂಕಾರಗಳು ದುಂಬುಡು ಇದು ಮಾತ ತೂಗೊಂಡಿತ್ತಳಿ ಇತ್ತೆ ಓಲು ಇತ್ತೆ ತಿಕ್ಕುಣಿಂಜಿನ ಬಂಡ ಪ್ಲಾಸ್ಟಿಕ್ ಪೂ ಹೊರತದ ದುಂಬುದ ತಳಿದು ತೋರಣ ಬಂತಿದ್ದ ವಿಷಯ ಓಲ ಇಜ್ಜಿ ಅಂಜೆತ್ತವಳಿ ಮಡಲು ಒಲಿತ ಮಾತ ಸಂದೇನು ಮಲ್ತದ ಮಾತ್ರೆಗಳ ಈ ಕಾರ್ಯಕ್ರಮದ ಒಂಜಿ ವಿಷಯನ ತೆರಿಬೋ ಅಂದುಳ್ಳೇರು ಅವು ಅಂಚನೆ ಜೋಕುಲು ಮಾತ ಒಟ್ಟು ಸೇರಿದ ಇಂಚಿತ್ನ ಕಾರ್ಯಕ್ರಮ ಮಲ್ತದೆ ದುಮ್ಮು ಮಾತ ಎಂಚ ಇತ್ತುಂಡು ಬಾರಿ ದಡತೊಂದು ಇತ್ತುಂಡು ವೆಂಚ ಜೀವನ ಮಲ್ತೊಂದು ತಿರುವಂಬೆಯಿಂದ ಮಾತ ನಮ್ಮ ಜೀವನದ ಅಳವಡಿಸಾದು ನಮ್ಮ ಮಾತ ಒಂಜಿ ದೇಶ ಸೇವೆ ಮಲ್ಪುಗ. ಕಟೀಲು ಅನಂತ ಪದ್ಮನಾಭ ಆಸರಣ್ಯರು ಪಾತಿರ್ದು ಆಟಿದ ಅಜನೆ ಲೇಸುಗಾದು ಸಾಯಿನಾಥ ಶೆಟ್ಟಿ ಬಾರಿ ಪುಣ್ಯತಿರು. ಅರೆಗು ಮುಖ್ಯವಾದ ಸೊಲ್ಮೆ ಸಂದಾವೆ ಭಾಷೆಲೇನು ತೂಂಡ ಬೇತ ಭಾಷೆಲೆಗು ಗಂಭೀರತೆ ಉಂಡು ಅಂಡ ತುಳು ಭಾಷೆಗೂ ಭಾವುಕತೆ ಉಂಡು. ಶ್ರೀ ದುರ್ಗಾ ಪರಮೇಶ್ವರಿನು ಕಟೀಲ್ದ ಉಳ್ಳಾಲ್ದಿ ಪನ್ಪ ಅವು ತುಳು ಭಾಷೆದ ಭಾವುಕತೆ ಅಪ್ಪೆ ಅಮ್ಮಿರಂದ್ ಪನ್ಪ ತುಳು ಭಾಷೆಡು ಭಾವುಕತೆಗೂ ಪ್ರಾಧಾನ್ಯ ಉಂಡು ಪಂಡಿರು. ನಮ್ಮ ತುಳು ಭಾಷೆ ಇಂಚಿನ ಪಣ್ಣಂದ ಅಂಡ
ಬೇತ ಭಾಷೆಗೆ ಪೂರ ಗಾಂಭೀರ್ಯತೆ ಉಂಡು ಅಂಡ ತುಳು ಭಾಷೆಗೆ ಭಾವುಕತೆ ಹೆಚ್ಚಿ ನಮ್ಮ ಕಟಿಲಮ್ಮನ ಲೆಪ್ಪುನಾಗ ಕಟಿಲಪ್ಪೆ ಉಲ್ಲಾಲ್ದಿ ಇಂದು ಲೆಪ್ಪುವೆ ದುರ್ಗಾ ಪರಮೇಶ್ವರಿ ಇಂದು ಲೆಪ್ಪನಾಗ ಗಾಂಭೀರ್ಯತ ಎಟ್ಟು ಬರಬನು ಅಪ್ಪೆ ಉಲ್ಲಾಲ್ದಿಂದ ಲೆತ್ತಿ ಕೂಡಲೇ ನಂಗೆ ಭಾವುಕತೆ ಬತ್ತಾಂಡ ಅಂಚನೆ ಪೆದಿತ ಅಪ್ಪೇನು ಅಪ್ಪೆ ಅಂದು ಲೆಪ್ಪನಾಗ ಆ ಇಟ್ಟು ಏತು ಆ ಪೆದಿತ ಅಪ್ಪೆಗೆ ಏತು ಆನಂದಮಯ ಬಂತನ ಬಾಲೆ ಅಪ್ಪೆ ಅಂತ ಲೆಪ್ಪನಾಗ ಅಮ್ಮೆರೆಗೆ ಅಮ್ಮೆರೆ ಅಂದು ಲೆತ್ತಿನಿಂದಾಂಡ ಆರೆಗೆ ಆ ಭಾವುಕತೆ ಅವು ಜಾಗೃತ ಆಪುಂಡು ಇಂಚಿನ ಪೂರ ನಮ್ಮ ತುಳು ಭಾಷೆಡು ಎಂಚಿನ ಬಂಡ ಭಾವುಕತೆ ಅತ್ಯಂತ ಪ್ರಾಧಾನ್ಯ ಪುಣಂಚ ಭಾಷೆ ಆಟಿದ ಅಜನಿಗೆ ಪುಣೇನ ಬರವು ಕಲ್ಪವನ ಇರುವೆರು ಸಾಯಿನಾಥ ಶೆಟ್ಟಿ ಬೊಕ್ಕ ಶ್ರೀಮತಿ ಮಾಲತಿ ಮೊಕ್ಲೆಗ್ ತಮ್ಮನದ ಮರ್ಯಾದೆ ಮಲ್ತಿರು. ಸನತ್ ಕುಮಾರ್ ಶೆಟ್ಟಿ ಗುರ್ಕಾರ್ಮೆದ ಪಾತ್ರ ಪಂಡದು 5 ವರ್ಷ ದುಂಬುದ ತುಳು ಸಂಸ್ಕೃತಿನ ಮುಲ್ಪ ತೋಜಾವ ಪಣ್ಣಗ ತಾನು ಒರ 5 ವರ್ಷದ ಪಿರವು ಪೋಯೆ ಬೈಟ್ ಬಲ್ಲು ಕಟ್ಟುನ ಕಂಡದಪ್ಪುನ ಬರಿ ಕಡ್ಪುನ ಆಟಿದ ಮಾಸೆ ಪಾಲೆದ ಕಸಾಯ ತೈತಿನಕ್ಲೆಗ್ ಬಳಸುನ ಒಂದು ಮಾತ ಇತ್ತದಕ್ಲೆಗ್ ಗುತ್ತುಪ್ಪಳು ಎಡ್ಡೆ ಕಾರ್ಯಕ್ರಮ ಅಂತ ಪಂಡಿರು. 5 ವರ್ಷ ಹೊಡೆದು 18 ವರ್ಷ ಮುಟ್ಟ ಅವಳು ಶಾಲೆಗೆ ಪೋನಾಗ ಅಲ್ತ ವಿಷಯ ಆಟಿದ ದಿನಟು ಆ ಒಂದಿತ್ತಿನ ನೆನಪು ಅವೇನು ಮೆಲುಕು ಮಲ್ತೆ ಆ ಕಿಂಜ ಪ್ರಾಯಡು ಬೈಟ್ ಬಲ್ಲು ಕಟ್ಟುನ ವಿದ್ಯನು ಕಂಡಡು ದಪ್ಪುನ ವಿದ್ಯನು ಕಂಡದ ಪುಣಿ ಕಡುಪುನ ವಿದ್ಯನು ಉದೇನು ಪುರ ಕಲ್ತದೆ ಅಂಚನೆ ಆಟಿಡೆ ಹೊಸತ್ ಆಟಿದ ನಲ್ಕೆ ಆಟಿದ ಅಮಾಸೆದಾನಿ ಪಾಲದ ಕೆತ್ತದ ಕಸಾಯ ಆಟಿದ ಅಮಾಸೆಗೆ ತೈತಿನಕ್ಲೆಗೆ ಒಂಜಿ ಬಲಸುನ ಕ್ರಮ ಇತ್ತನು ಅವು ಪೂರ ಇತ್ತದ ಜೋಕ್ಲೆಗೆ ಪಣ್ಣನ ಅರ್ಥ ಆಪುಚು ಅವೇನು ನಮ್ಮ ಇತ್ತದ ಜೋಕುಲು ಕಲ್ಪೋಡೊಂದಿತ್ತಂಡ ಅವೇನು 40 ವರ್ಷದ ಪಿರಪೋದು ತೂವಡಾಪುಡು. ಕಟೀಲು ಹರಿನಾರಾಯಣ ದಾಸ ಆಸರಣ್ಣ ಆಟಿದ ಆಜನಿಗ್ ಸೊರಕೊರಿಯರೆ ಬೈದಿನ ಡಾಕ್ಟರ್ ವೈಎನ್ ಶೆಟ್ಟಿ ಬೊಕ್ಕ ಕೆಕೆ ಪೇಜಾವರ ಕಟೀಲು ಕ್ಷೇತ್ರದ ಆಡಳಿತ ಮಂಡಳಿ ಸದಸ್ಯರು ಬಿಪಿನ್ ಚಂದ್ರ ಶ್ರೀಮತಿ ಶಾಂಭವಿ ಶೆಟ್ಟಿ ಕಿನ್ನಿಗೋಳಿ ರಾಟರಿ ಕ್ಲಬ್ ಗುರುಕಾರ್ಯರು ದೇವದಾಸ್ ಶೆಟ್ಟಿ ಕಟೀಲು ದೇವಳ ಶಾಲೆಲಿನ ಪರ ವಿದ್ಯಾರ್ಥಿ ಸಂಘದ ಗುರಿಕಾರ್ಯರು ಲೋಕಯ್ಯ ಸಾಲ್ಯಾನ್ ಕಟೀಲ್ ಪಾಲ್ದೆತೊಂಡಿರು. ಬೈಂದೂರುಡು ಶಾಲೆ ಕಲ್ಪನ ಪುಣ್ಣುರ್ತಿ ಬೊಲ್ಲೊಗು ಪೋಯಿನ ಬಗೆಟ್ ಬೈಂದೂರು ಶಾಸಕರು ಬಿಎಂ ಸುಕುಮಾರ್ ಶೆಟ್ಟಿ ಬೇಜಾರ್ ತೆರಿಪಾದರು ಅಂಡ ಶಾಸಕರು ನನ್ನಾಂಡಲ ಅರೆನ ಕ್ಷೇತ್ರದಂಚಿ ತುವೊಡುಂದು ಗ್ರಾಮದಕುಲು ಅರೆನ ಬಗೆಟ್ ಅಸಮಾಧಾನ ತೋಜಾಯಿನ ಬಗೆಟ್ ವರದಿಯಾತಂಡು. ಬೈಂದೂರುಡು ಶಾಲೆ ಕಲ್ಪನ ಪುಣ್ಣೊರ್ತಿ ಬೊಲ್ಲೊಗು ಪೋಯಿನ ಬಗೆಟ್ ಬೈಂದೂರು ಶಾಸಕರು ಬಿಎಂ ಸುಕುಮಾರ ಶೆಟ್ಟಿ ಬೇಜಾರ್ ತೆರಿಪಾದರು. ನಿಚ್ಚಲ ಪೊಣ್ಣನ ಅಪ್ಪೆ ಲೆತ್ತೊಂದು ಬರೊಂದಿತ್ತೆರು ಅಂಡ ಸೋಮವಾರ ಶಾಲೆ ಮಧ್ಯಾಹ್ನ ಬುಡ್ನ ಕಾರಣ ಬೇತೆ ಒರ್ತಿ ಸನ್ನಿಧಿನ ಲೆತ್ತೊಂದು ಬೈದೆರು. ಐನು ಜೋಕ್ರೆನು ಪಾಪು ಕಡಪವನ ಪೊರ್ತುಡು ಪರಮೋಸ ಕಾರ್ಜಾರ್ದು ಪೊಣ್ಣು ಸುದೆಕ್ ಬುರ್ದಲು ಪೊಣ್ಣನ ಇಲ್ಲಡೆ ಪೋದು ಸಮಾಧಾನ ಪಂಡದು ಧೈರ್ಯ ಡುಪ್ಪೆರೆಕ್ಕೇನೊಂದೆಂದು ಶಾಸಕರು ಪಂಡಿರು. ಈ ಸಂಗತಿ ನಡತಿನ ಕಾಲ್ತುಡು ಪಾಪುದ ಜಾಗಿಡು ಎಲ್ಲಿಯ ಸಂಕ ಕಟ್ಟರೆ ಸೂಚನೆ ಕೊಡ್ತುಂಡು 10 ಲಕ್ಷ ರೂಪಾಯಿಗೂ ಒಪ್ಪಿಗೆ ತಿಕ್ಕದು ತುರ್ತು ಸಂಕ ಕಟ್ಟರೆ ಸೂಚನೆ ಕೊಡ್ತೆಂದು ಬಿಎಂ ಸುಕುಮಾರ್ ಶೆಟ್ಟಿ ಪಂಡಿರು. ಶಾಸಕರು ನನಾಂಡಲ ಅರೆನ ಕ್ಷೇತ್ರದಂಚಿತ್ತು ಒಡುಂದು ಗ್ರಾಮದಕುಲು ಅರೆನ ಬಗೆಟ್ಟು ಅಸಮಾಧಾನ ತೋಜಾಯಿನ ಬಗೆಟ್ಟು ವರದಿಯಾತಂಡು. 4 ಗಂಟೆಗೆ ಫೋನ್ ಕರೆ ಬಂತು, ಇಂಥದ್ರಲ್ಲಿ ಮಗು ಅವಘಡಕ್ಕೆ ಸಿಕ್ಕಿದೆ ಅಂತ. ಕೂಡಲೇ ತಹಶೀಲ್ದಾರ್, ಅಗ್ನಿಶಾಮಕ ದಳ, ಪೊಲೀಸ್ ಅವರೆಲ್ಲರಿಗೂ ಫೋನ್ ಮಾಡಿ ನಾನು ಆ ಜಾಗಕ್ಕೆ ವೀಕ್ಷಣೆಗೆ ಹೋದೆ. ಆ ಜಾಗದಲ್ಲಿ ನನ್ನ ಮನೆಗೆ ಹೋಗಿ ಸಂತಾಪವನ್ನು ಸೂಚನೆ ಮಾಡಿ ಅವರಿಗೆ ಧೈರ್ಯವನ್ನು ಕೊಟ್ಟು ಅಲ್ಲಿಂದ ನಿಮ್ಮ ಜೊತೆಗೆ ನಾನಿದ್ದೇನೆ ಎನ್ನುವ ಮಾತಿನೊಂದಿಗೆ ಸಂಪೂರ್ಣವಾಗಿ ಮಗುವನ್ನು ತಪಾಸಣೆ ಮಾಡುವ ಬಗ್ಗೆ ಎಲ್ಲರಿಗೂ ಹೇಳಿ ಬಂದಿದ್ದೆ. 4 ಕಡೆಯಲ್ಲಿ ಈಗಾಗಲೇ ವೆಂಟೆ ಡ್ಯಾಮ್, ಕಾಲ್ಸಂಕ ಬ್ರಿಡ್ಜ್ ಅನ್ನು ಮಾಡಿದ್ದೇವೆ. ಕಟ್ಟಿನಮಕ್ಕಿ, ಮೆಟ್ಟಿನೊಳೆ, ಹೊಸಾಡು ನಂದಿಕೇಶ್ವರ ದೇವಸ್ಥಾನದ ಬಳಿ, ಹೊಸಾಡು ಗೌಡ್ರ ಮನೆಯ ಬಳಿ, ಆಲೆ ಮುತ್ತನ್ಕಿ, ಈ 5 ಕಡೆಯಲ್ಲಿ ಇದೇ ಒಂದು ಹೊಳೆಗೆ ಇದು ಮಾಡಿದ್ದೇವೆ. ಈ ಹೊಳೆಗೂ ವಾಂಟೆ ಮನೆಯ ಹೊಳೆಗೂ 10 ಲಕ್ಷ, ಈ ಹೊಳೆಯ ವಾಂಟೆ ಮನೆ ಎಂಬಲ್ಲಿ 10 ಲಕ್ಷ ರೂಪಾಯಿಯ ಕಿರು ಸಂಘವನ್ನು ಮಾಡಲಿಕ್ಕೂ ಈಗಾಗಲೇ ಒಂದು 8 ತಿಂಗಳಿಂದ ಅನುಮೋದನೆ ಬಂದಿದೆ. PW ಆಫೀಸರಲ್ಲಿ ಇದರ ಬಗ್ಗೆ ಯಾವಾಗಲೂ ಕೇಳ್ತಾ ಇದ್ದೇನೆ. ಮೋಹನ್ ದಾಸ್ ಪಯ್ಯರಡ ತಾನು ದೇವರನ್ನು ತೂತೆ
ಇತ್ತೆ ತಾನು ನಿಕ್ಲಿನ ಪ್ರೀತಿ ಪಡೆಯುನೆರೆ ಅರೆನ ಬಿರಿಸಾಯನೆ ಕಾರಣ ಅಂದು ಹಿರಿಯ ವಾರ್ತಮಾನಿ ಮನೋಹರ್ ಪ್ರಸಾದ್ ಪಂತೆರು ಕಲ್ಕುರ ಪ್ರತಿಷ್ಠಾನ ಕುಡ್ಲಡು ನಡಪಾಯಿನ ಉದಯವಾಣಿ ತಾಪಕಿರು ತೋನ್ಸೆ ಮೋಹನ್ ದಾಸ್ ಪೈ ಶ್ರದ್ಧಾಂಜಲಿ ಕಾರ್ಯಕ್ರಮಟ್ಟು ಅರ್ಪಾತಿರಿಯರು ಇಂಚಿಪ್ಪ ಕರೆದು ಪೋಯಿನ ಉದಯವಾಣಿ ತಾಪಕಿರು ಟಿ ಮೋಹನ್ ದಾಸ್ ಪೈಯರಿಗೂ ಸಾರ್ವಜನಿಕ ಶ್ರದ್ಧಾಂಜಲಿ ಸಭೆನು ಕುಡ್ಲದ ಕಲ್ಕುರ ಪ್ರತಿಷ್ಠಾನ ಅಟ್ಟಣೆ ಮಲ್ತದಿತ್ತಂಡು ಬೇತೆ ಬೇತೆ ಕ್ಷೇತ್ರ ವಲಯದ ನಾಯಕಿಯರು ಪಾಲ್ದಿತ್ತೊಂದು ಮೋಹನದಾಸ ಪೈಯರ್ನ ಚಿತ್ರಪಟಕ್ಕೂ ಪುರ್ಪ ಪಾಡ್ದು ಮರ್ಯಾದಿ ಸಂದಾಯರು. ಹಿರಿಯ ವಾರ್ತಾವಾಣಿ ಮನೋಹರ ಪ್ರಸಾದ್ ಪಾತಿರ್ದು ಮೋಹನ್ ದಾಸ್ ಪೈ ಗಂಭೀರವಾದ ಪುನೇನು ಮಾತಿರ್ಲಾ ತೂತಿರು ಆಂಡ ಆರು ಎಡ್ಡೆ ಹಾಸ್ಯ ಪ್ರಜ್ಞೆ ಇತ್ತಿನಾರೆಂದು ಹೆಚ್ಚಿನ ಜನಕ್ಲೆಗೂ ಗೊತ್ತಿಜ್ಜಿ ಇತ್ತೆ ತಾನು ನಿಕ್ಲಿನ ಪ್ರೀತಿ ಪಡೆಯೋನೆರೆ ಅರೆನ ಬಿರಿಸಾಯನೇ ಕಾರಣ ಮೋಹನ್ ದಾಸ್ ಪೈ ಎರಡ ತಾನು ದೇವರನ್ನು ತೂತೆಂದು ಅರೆನ ಒಟ್ಟಿಗಿತ್ತಿನ ಅನುಭವಲೇನು ದುಂಬುದಿಯರು. ಒಂದು ಪತ್ರಿಕೆ ಅಂದರೆ ಅದು ಮಾಹಿತಿ ಕೊಡಬೇಕು, ಜ್ಞಾನ ಕೊಡಬೇಕು. ವರದಿಯ ಜೊತೆಗೆ ಅದು ಜ್ಞಾನವನ್ನು ಜನತೆ ಓದುಗರಲ್ಲಿ. ಇವತ್ತಿಗೂ ನಮ್ಮ ಹೈಯೆಸ್ಟ್ ಓದುಗರು ಟೀಚರ್ಸ್, ಉದಯವಾಣಿ ಹೈಯೆಸ್ಟ್ ಓದ ಟೀಚರ್ಸ್. ಆಮೇಲೆ ಬೆಳಿಗ್ಗೆದ್ದು ಗೃಹಿಣಿಯರು, ಮೊದಲು ಗೃಹಿಣಿಯರು ಓದಿ ಗಂಡಸೆಲ್ಲ ಮತ್ತೆ ಹೇಳೋದಲ್ಲ, ಅವರು ಓದಿ ಫುಲ್ಲು ಓದ್ತಾರಂತಲ್ಲ. ಹಾಗಾಗಿ ಆಕ್ಸಿಡೆಂಟ್ ಆದಾಗ ಹೆಣಗಳನ್ನು ಹಾಕ್ಲಿಕ್ಕೆ ಇಲ್ಲ, ಫೋಟೋ ನಮ್ಮಲ್ಲಿ ಬ್ಲಡ್ಡಿನ ಫೋಟೋ ಹಾಕ್ಲಿಕ್ಕೆ ಇಲ್ಲ, ಮೊದಲು ಬಿಡ್ತಿರ್ಲಿಲ್ಲ, ಅದೆಲ್ಲ ಬೇಡ. ಯಾಕಂದ್ರೆ ಮೊದಲು ಓದೋದು ಬೆಳಿಗ್ಗೆದ್ದು ಗೃಹಿಣಿಯರು. ಆ ರಕ್ತ ನೆತ್ತರು ಹೆಣ ನೋಡಿದ್ರೆ ಅವ್ರು ಏನಾಗಬೇಕು ಅವರು ಅಂತ ಹೇಳಿ, ಆ ಮನೆಯ ವಾತಾವರಣ ಹೇಗಾಗ್ಬೋದು ಅಂತ. ಇವತ್ತು ಬಿಡಿ, ನಮಗೆ ತಿನ್ನುವಾಗ 8 ಹಣ ಬಿತ್ತ ನೋಡೋದು, ಒಂದು ನಾಡುಗಳು ನೋಡೋ 6 ಹಣ ಬಿತ್ತ, ಇಂಥ ಪರಿಸ್ಥಿತಿ ನಮಗೆ. ರಕ್ತ ಸಿದ್ಧ ಊಟ ಈಗ ನಮ್ಮ, ಆದರೆ ಅವ್ರು ಕೊಟ್ಟದ್ದು ಇಟ್ಕೊಳ್ಳಿ. ಅದೇ ನಾವು ಮುಂದೆ ನಮ್ಮಲ್ಲಿ ಬದಲಾವಣೆ ಇತ್ತು. ಯಾಕಂದ್ರೆ ಎಲ್ಲ ಪೇಪರ್ಗಳು ಹೊಸ ಆರಂಭ ಆದ್ಮೇಲೆ ಅದು ಎಲ್ಲ ಹೆಣ ಬರ್ಲಿಕ್ಕೆ ಶುರುವಾಯಿತು. ಉದಯವಾಣಿಯಲ್ಲಿ ಹೆಣ ಬರಲಿಲ್ಲ ಅಂತ ಏಜೆಂಟ್ಗಳು ಅಬ್ಜೆಕ್ಷನ್ ಮಾಡಿದ್ರು, ಪೇಪರ್ ಓದಿಲ್ಲ ನಿಕಲೆಟ್ ವೈಜ್ ಅಂತ ಹೇಳ್ತಾರೆ. ನೋಡಿ, ಯೋಚನೆ ಮಾಡಿ, ಈ ತರದ ಒಂದು ದೂರದೃಷ್ಟಿ ಅವರಲ್ಲಿ. ಕಲ್ಕುರ ಪ್ರತಿಷ್ಠಾನದ ಗುರಿಕಾರ್ಯರು ಪ್ರದೀಪ್ ಕುಮಾರ್ ಕಲ್ಕುರ, ಯಕ್ಷಗಾನ ವಿದ್ವಾಂಸರು ಡಾಕ್ಟರ್ ಎಂ ಪ್ರಭಾಕರ್ ಜೋಶಿ ಪಾತಿರ್ದು ಪೈಯರಿನು ನೆಂಪು ಮಲ್ತೊಂಡಿರು. ಇಂಜಿನಿಯರಿಂಗ್ ನಂತರ ಸ್ವಂತ ಉದ್ಯೋಗದ ನೆಲೆಯಲ್ಲಿ ಹೀಗೆ ಸುಮ್ಮನೆ ಮಕ್ಕಳಾಟಿಕೆಗೆ 500 ರೂಪಾಯಿ ಕೊಟ್ಟು ಈ ಉದ್ಯಮದ ವ್ಯವಸ್ಥೆಯ ಬುನಾದಿಯನ್ನು ಹಾಕಿಕೊಂಡವ ಅದು ಮೋಹನ್ ದಾಸ್ ಪೈ ಅವರು. ನಾನು ಬಹಳ ಧೈರ್ಯದಿಂದ ಅದನ್ನು ಹೇಳ್ತೇನೆ. ಯಾವುದೇ ರೀತಿಯ ಇದಿಲ್ಲ ನನಗೆ. PR ನಾಯಕರು ಇಲ್ಲಿ ಅಂಗಳ ನಾಯಕರು, ನಾಯಕ್ಸ್ ಪಬ್ಲಿಸಿಟಿ ಅಂತ ಇತ್ತು, ಅದಕ್ಕೊಂದು ಪ್ರೊಫೆಷನಲ್ ವ್ಯವಸ್ಥೆ ಇರಲಿಲ್ಲ. ನಾನು 10 ಊರು ಸುತ್ತುವ ಗಲಾಟೆಯಲ್ಲಿ ಆ ಪ್ರೊಫೆಷನಲ್ ವ್ಯವಸ್ಥೆಯೊಂದಿಗೆ ಇದನ್ನು ಆರಂಭ ಮಾಡಲಿಕ್ಕೆ ಆವಾಗ ಆರಂಭ ಮಾಡಿದ್ದು. ಆಗದ ವ್ಯವಸ್ಥೆ ಆವಾಗ ICDS ಎಲ್ಲ ನಂತರ ಆರಂಭವಾದದ್ದು. ನಾರಾಯಣ್ ಪೈ ಅವರಾಗಲಿ ಅಥವಾ ಮೋಹನ್ ದಾಸ್ ಪೈ ಅವರಾಗಲಿ, ಸತೀಶ್ ಪೈ ಅವರಾಗಲಿ, ರಾಮದಾಸ್ ಪೈ ಅವರಾಗಲಿ, ಇವತ್ತು ಅಷ್ಟು ದೊಡ್ಡ ಮಾಹಿತಿ ಅವರು ದೊಡ್ಡವರಾದರೂ ಪ್ರತಿ ಸಾಮಾನ್ಯರಿಂದ ಸಾಮಾನ್ಯರಿಗೆ ಅವರೆಲ್ಲ ಅಪ್ರೋಚಬಲ್. ನೇರ ಅವರ ಕ್ಯಾಬಿನಿಗೆ ನಾವು ಹೋಗ್ತೇವೆ, ನೇರ ಕ್ಯಾಬಿನಿಗೆ ಹೋಗ್ತಾ ಇದ್ದೀವಿ. SS ನಾಯಕ್, ಸುಧಾಕರ್ ರಾವ್ ಪೀಜಾವರ, ಮೊಹಮ್ಮದ್ ಹನೀಫ್ ಪಾಲ್ದಿತ್ತೊಂಡಿರು. ಶರದಿ ಫೌಂಡೇಶನ್ ಟ್ರಸ್ಟ್ ಕುಡ್ಲದಾನಿಲಿಟ್ಟು ಉರ್ವಸ್ಟೋರ್ದ ಅಂಬೇಡ್ಕರ್ ಭವನುಡು ಯಕ್ಷ ಸಂಗಮ ಗಾನನಾಟ್ಯ ಪುರಸ್ಕಾರ ಕಾರ್ಯಕ್ರಮ ನಡೆತುಂಡು. ಉದಿಪನಲೇಸುಡು ಕಲಾವಿದರು ಪ್ರಸಂಗಕರ್ತೆರು ಬೊಕ್ಕ ರಂಗಸಾಯಕರಿಗೂ ಯಕ್ಷನಿಧಿ ಸಮರ್ಪಣೆ ಮಲ್ತೆರು. ಶರದಿ ಫೌಂಡೇಶನ್ ಟ್ರಸ್ಟ್ ಕುಡ್ಲದ ನಿಲೆಟ್ಟು ಯಕ್ಷ ಸಂಗಮ ಗಾನ ನಾಟ್ಯ ಪುರಸ್ಕಾರ ಕಾರ್ಯಕ್ರಮ ನಡೆತುಂಡು. ಯಕ್ಷ ಶರದಿ ಕುಡ್ಲ ಯಕ್ಷ ಸೌರಭ ಸುರತ್ಕಲ್ ಬೊಕ್ಕ ಶ್ರೀ ನಾಗಬ್ರಹ್ಮ ಯಕ್ಷ ಕಲಾವೃಂದ ಕೋಡಿಕಲ್ದ ಒಟ್ಟು ಸೇರಿಕೆಡು ನಡೆತಿನ ಕಾರ್ಯಕ್ರಮವನ್ನು ಶಾಸಕರು ವೇದವ್ಯಾಸ್ ಕಾಮತ್, ಮೇಯರ್ ಪ್ರೇಮಾನಂದ ಶೆಟ್ಟಿ, ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಗುರಿಕಾರ್ಯರು ದಯಾನಂದ ಕತ್ತಲ್ ಸಾರ್, ಮಂಟರ್ನ ಯಾನೆ ನಾಡವೀರ್ನ ಮಾತೃಸಂಘದ ಗುರಿಕಾರ್ಯರು ಅಜಿತ್ ಕುಮಾರ್ ರೈ ಮಾಲಾಡಿ ಇಂಚ ಬಿನ್ನಿರು ಸೇರ್ದು ಉದಿಪನ ಮಲ್ತೆರು. ವೇದವ್ಯಾಸ್ ಕಾಮತ್ ಪಾತಿರ್ದು ಯಕ್ಷಗಾನದ ಮೂಜಿ ಸಂಸ್ಥೆಲು ಗಟ್ಟಿಮುಟ್ಟಾದ ಇಂಚಿನ ಕಾರ್ಯಕ್ರಮ ನಡಪಾವನವು ಅದ್ಭುತ. ಕಾರ್ಯಕ್ರಮ ನಡಪಾಯರೆ ಅಕ್ಲಿಗೂ ನನಲಾತ ಶಕ್ತಿ ಬರಡು. ಯಕ್ಷಗಾನದ ಸೇವೆಡು ಬುಡಂದೆ ಕೆಲಸ ಮಲ್ಪನ ಕಲಾವಿದರಿಗೂ ಶಕ್ತಿ ದಿಂಜಾವನ ಕೆಲಸ ಮೊಕ್ಲಿಡ್ದ ಆವಡಂದು ಎಡ್ಡೆಪ್ಪು ಬೈಕೇರು. ಮೂಜಿ ಸಂಸ್ಥೆ ಪಂಡ ಒಂಜಿ ಗಟ್ಟಿಯಾದ ಮಜಬೂತ ಅದು. ನನಾತ್ ಯಕ್ಷಗಾನದ ವ್ಯವಸ್ಥೆಗೆ ಶಕ್ತಿ ಕೊರ್ರೆ ಸಾಮರ್ಥ್ಯ ಹಾಕ್ಲಿಕ್ಕೆ ಪೂರ್ಣ ಪ್ರಮಾಣದ ಆ ಒಂಜಿ ಅವಕಾಶ ಹಾಕ್ಲಿಕ್ಕೆ ತಿಕ್ಕಡು ಆ ಭಗವಂತೆ ಬಕ ಈ ಕರಾವಳಿ ತುಳುನಾಡದ
ಪೂರ ದೇವದೇವರಕ್ಕಲಿಗೆ ಸಂಪೂರ್ಣವಾದ ಶಕ್ತಿ ಕೊರದು ನನಾತ್ ಈ ಕಾರ್ಯಕ್ರಮ ಇಂಚನೆ ಮಲ್ಪುನ ಅತ್ತಂದೆ ಯಕ್ಷಗಾನದ ವ್ಯವಸ್ಥೆಯ ನಿರಂತರವಾದ ಸೇವೆ ಮಲ್ತೊಂದು ಪುನಃ ಅಂಚಿನ ಕಲಾವಿದರಿಗೆ ಅಕಲ್ನ ಕಣ್ಣೀರು ವಚ್ಚುನಂಚಿನ ಬೇಲೆ ನಕಲು ನಿರಂತರ ಮಲ್ಪಡು ಅಂದ ಪನ್ಪುನಂಚಿನ ಶುಭ ಹಾರೈಕೆ ನಾನು ಸಂದರ್ಭಡು ಮಲ್ತೊಂದುಲ್ಲೆ ಮಾಲಾಡಿ ಅಜಿತ್ ಕುಮಾರ್ ರೈ ಪಾತಿರ್ದು ಒಂಜಿ ಕಾಲುಡು ನಮ್ಮ ಯಕ್ಷಗಾನ ಕಂಬುಳ ಅಳಿದು ಪೋಪುಂಡ ಪನ್ಪುನ ಸಂಶಯ ಇತ್ತಂಡ ಆಂಡ ಕಾಲಧರ್ಮಡು ತನ್ನಾತಿಗೆ ಯಕ್ಷಗಾನ ಕಂಬುಳ ತುಳು ಸಾಹಿತ್ಯ ಮಿತ್ತು ಬತ್ತಣಂದು ಆರ್ಪಂಡೆರು. ಒಂಜಿ ಕಾಲುಡು ಯಕ್ಷಗಾನ ಕಮ್ಮಲ ಇಂಚಿನ ನಮ್ಮ ಜನಪದ ಒಂಜಿ ಆಯ್ನ ನಮ್ಮ ಮೂಲವಾಯಿನ ವಿಷಯಗಳು ಅಳಿದು ಪೋಪುನ ಅಂದಾಂಡು ಭಾರಿ ದುಃಖಲು ಅವಂತನು ನಾನು ಇಲ್ಲಿರ್ದಿಂಚ ಇನ್ವಾಲ್ವ್ ಆದಿತ್ತೀನಿ ನಾನು ಕೃಷಿಕೆಲ್ಲ ಅಂಚಾದ ಇಂಕ ಇಂಚ ಸಂಪೂರ್ಣವಾಯಿನ ಒಂಜಿ ಒಡನಾಟ ಇತ್ತು ಇಂದು ಅಲಿದು ಪೋಂಡು ನನ ಓಡೆ ಪೋಪುಂಡು ನನ್ನ ಎಂಚಿನ ನಮ್ಮ ಜೋಕ್ಲಿಗೆ ಎಂಚಿನೆಂತು ಎರಡು ಪಂಪಿನ ಒಂಜಿ ದುಃಖಡು ಉಪ್ಪುನಗ ತನ್ನಾತಿಗೆ ಕಾಲಧರ್ಮೋಡು ಯಕ್ಷಗಾನಲ ಮಿತ್ತು ಬತ್ತನು ಕಮಲಲ ಮಿತ್ತು ಬತ್ತನು ನಮ್ಮ ಜನಪದ ಸಾಹಿತ್ಯಲ ಮಿತ್ತು ಬರೊಂದುಂಡು ತುಳು ಅಕಾಡೆಮಿಡಿ ಎಡ್ಡೆ ಕೆಲಸಲು ಆವೊಂದುಂಡು ಅನ್ನ ತುಳು ಒರಿಯೊಡ್ಡ ನಮ್ಮ ತುಳು ಪಾತಿರೋಡು ನಮ್ಮ ನಾಲಾಯ್ಡು ನಮ್ಮ ಮನಸ್ಸಡು ತುಳು ಪೋಡು. ಪ್ರಸಂಗ ಬರೆಪುನಾರು ಹುಷಾರಿ ಚಂದೆ ಆಸ್ಪತ್ರೆಡುಪ್ಪುನ ಗಣೇಶ್ ಕೊಲಕಾಡಿ ಕಲಾವಿದರು ಮಹಾಬಲೇಶ್ವರ ಭಟ್ ಭಾಗಮಂಡಲ ರಂಗಸಾಯಕಿಯರು ನಾರಾಯಣ ಪುರುಷ ಮೊಕ್ಲಿಗು ಯಕ್ಷನಿಧಿ ಸಮರ್ಪಣೆ ಹಿರಿಯ ಸಿರಿವೇಷದಾರು ಪುಂಡರಿಕಾಕ್ಷ ಉಪಾಧ್ಯಾಯರಿಗೂ ಸಂಗಮ ಪುರಸ್ಕಾರ ಭಾಗವತರು ಸತೀಶೆಟ್ಟಿ ಬೋಂದೇಲ್ ಕಲಾವಿದರು ಸಂಜಯ್ ಕುಮಾರ್ ಗೋಣಿಬೀಡು ಯಕ್ಷಗಾನ ಗುರುರಾಮ ಸಾಲ್ಯಾನ್ ಮಂಗಲ್ಪಾಡಿ ಬೊಕ್ಕ ಕಲಾ ಪೋಷಕರು ಕುಮಾರಿ ಕೃತಿ ಕರ್ಕೇರ ಮೊಕ್ಲಿಗು ಯಕ್ಷ ಗೌರವ ಅಟ್ಟಣೆ ಮಲ್ತದಿತ್ತರು. ಆರ್ಎಸ್ಎಸ್ ಕುಡ್ಲ ವಿಭಾಗದ ಭರತ್ರಾಜ್ ಕಾವೂರು ಪಾಲಿಕೆ ಸದಸ್ಯರು ಕಿರಣ್ ಕುಮಾರ್ ಕೋಡಿಕಲ್ ಯಕ್ಷ ಶರದಿ ಕುಡ್ಲ ಯಕ್ಷ ಸೌರಭ ಸುರುತ್ಕಲ್ ಬೊಕ್ಕ ಶ್ರೀ ನಾಗಬ್ರಹ್ಮ ಯಕ್ಷ ಕಲಾವೃಂದ ಕೋಡಿಕಲ್ ಇಂದೆತ್ತ ಗುರಿಕಾರ್ಯರು ಬೊಕ್ಕ ಸದಸ್ಯರು ಪಾಲ್ದಿತ್ತುಂಡಿರು. ಆಕೇರಿದ ಜನ್ಮ ನರಮಾಣ್ಯ ಜನ್ಮ ಆದಿತ್ತದು ಇಂದೇನು ಎಡ್ಡೆ ರೀತಿಡು ನಡಪವನ್ನ ಜವಾಬ್ದಾರಿ ನಮ್ಮ ಮಿತ್ತುಂಡೊಂದು ಸಂಸ್ಕಾರ ಭಾರತಿದ ಸಂಚಾಲಕಿಯರು ಕಶಿಕೋಡಿ ಸೂರ್ಯನಾರಾಯಣ ಭಟ್ರು ಪಂತೆರು ಕುಡ್ಲಡು ಸನಾತನ ನಾಟ್ಯಾಲಯದ ಭಾರತ್ ಮಾತಾ ಪೂಜನಾ ಬೊಕ್ಕ ಮಾತೃವಂದನಾ ಕಾರ್ಯಕ್ರಮವನ್ನು ಉದ್ದೇಶಿಸಾದು ಆರ್ಪಾತಿರಿಯರು. ಕುಡ್ಲದ ಸನಾತನ ನಾಟ್ಯಾಲಯದ ನಿಲಿಟ್ಟು ಭಾರತ ಮಾತಾ ಪೂಜನಾ ಬೊಕ್ಕ ಮಾತೃವಂದನಾ ಕಾರ್ಯಕ್ರಮ ಬಳ್ಳಲ್ ಭಾಗದ ಸನಾತನ ನಾಟ್ಯಾಲಯದ ಸಭಾಂಗಣಡು ನಡೆತಂಡು. ಸಂಸ್ಕಾರ ಭಾರತಿ ಸಂಚಾಲಕಿಯರು ಕಶಿಕೋಡಿ ಸೂರ್ಯನಾರಾಯಣ್ ಭಟ್ ಕಾರ್ಯಕ್ರಮವನ್ನು ಉದ್ದೇಶಿಸಾದ ಪಾತಿರಿಯರು ಯಂತ್ರ ಬದುಕಡು ಇತ್ತೆ ನಮ್ಮ ಮನಸ್ಸೇ ದಾಂತಿನಂಚಿನ ಬದುಕುನ ಸ್ಥಿತಿ ಉಂಡಾತುನಂದು ಬೇಜಾರ್ ತೆರಿಪೈನ ಆರು ಬದುಕು ಎಂಚ ಒಪ್ಪೋಡು ಪಂಡ ನನ್ನೂರಿ ಮೆಚ್ಚುನಂಚ ನಮ್ಮ ಬದುಕೊಡು ಅಕೀರಿದ ಜನ್ಮ ನರಮಾಣ್ಯ ಜನ್ಮ ಆದಿತ್ತದು ಇಂದೇನು ಎಡ್ಡೆ ರೀತಿಡು ನಡಪವನ್ನ ಜವಾಬ್ದಾರಿ ನಮ್ಮ ಮಿತ್ತುಂಡು ಪಂಡೆರು ಇತ್ತೆ ಪರಿಪೂರ್ಣ ನರಮಾಣಿಯಾದ ಬದುಕುನು ಎಂಚ ಪನ್ಪುನ ಸಂಸ್ಕಾರ ಕೊರ್ಪುನ ಅಗತ್ಯ ಎದುರಾತಂಡು ಅಂಚಾದ ಸಂಸ್ಕಾರ ಕೇಂದ್ರಲಿಡ್ದು ಇಂದೆಕ್ ಹೆಚ್ಚ ಮಾರ್ಗದರ್ಶನ ಕೊರ್ಪುನ ಕೆಲಸ ಆವಡು ಇಲ್ಲು ಕಟ್ಟುನಿಂದಾಂಡಲ ಭೂಮಿ ಪೂಜೆ ಮಲ್ತದೆ ದುಂಬು ಪೋಪ 4 ಪುರುಷಾರ್ಥ ಇತ್ತಂಡಲ ಮೋಕ್ಷ ಪ್ರಧಾನ ಆದುಂಡು ಧರ್ಮ ಅರ್ಥ ಬೊಕ್ಕ ಕಾಮ ಈ ಮೂಜೆನು ನಮ್ಮ ಬದುಕುಡು ಅನುಭವಿಪು ಅಂದು ಕಶಿಕೋಡಿ ಸೂರ್ಯನಾರಾಯಣ ಭಟ್ರು ಪಂಡಿರು. ಸನಾತನ ನಾಟ್ಯಾಲಯದ ಹಿರಿಯ ವಿದ್ಯಾರ್ಥಿಗಳು ಅಕ್ಲೆನ ಅಪ್ಪಲಿನ ಪಾದ ಪೂಜೆ ಮಲ್ತಿರು. ಸೂರ್ಯನಾರಾಯಣ ಭಟ್ ವಿದ್ಯಾರ್ಥಿಗಳಿಗೂ ಮಾತೃ ವಂದನದ ಕ್ರಮಕ್ಲೇನು ಪಂಡದ ಕೊರಿಯರು. ನೃತ್ಯ ಗುರು ವಿದುಷಿ ಶಾರದಾ ಮಣಿಶೇಖರ್ ಮಾತೃ ವಂದನೆಯ ಸಂದಾಯರು. ಸನಾತನ ನಾಟ್ಯಾಲಯದ ನಿರ್ದೇಶಕರು ಚಂದ್ರಶೇಖರ್ ಶೆಟ್ಟಿ ಪಾಲ್ದಿತ್ತುಂಡಿರು. ಒಡಿಪು ತೆಂಕಪೇಟೆ ಶ್ರೀ ಲಕ್ಷ್ಮೀ ವೆಂಕಟೇಶ ದೇವಸ್ಥಾನಡು 122ನೇ ಭಜನಾ ಸಪ್ತಾಹದ ಲೆಕ್ಕುಡು ದೇವರಿಗೂ ಏಕಾದಶಿ ವಿಠೋಬ ಅಲಂಕಾರ ಮಲ್ತುದೆರು ಅಂಗಾರೆ ಕ್ಷೇತ್ರಡು ಮಂಗಳೋತ್ಸವ ನಡುತ್ತುಂದಿತ್ತದು ಧಾರ್ಮಿಕ ಬೇತೆ ಬೇತೆ ಕಾರ್ಯಕ್ರಮಗಳು ನಡುತ್ತುಂದುಂಡು.
ಒಡಿಪು ತೆಂಕಪೇಟೆ ಶ್ರೀ ಲಕ್ಷ್ಮೀ ವೆಂಕಟೇಶ ದೇವಸ್ಥಾನಡು 122ನೇ ಭಜನಾ ಸಪ್ತಾಹದಾಲಿಕ್ಕೊಡು ದೇವರಿಗೂ ಏಕಾದಶಿ ವಿಟ್ಟೋಬ ಅಲಂಕಾರ ಮಲ್ತಿದೆರು. ಅಂಗರೆ ಕ್ಷೇತ್ರಡು ಮಂಗಳೋತ್ಸವ ನಡತೊಂದಿತ್ತದು. ಧಾರ್ಮಿಕ ಬೇತೆ ಬೇತೆ ಕಾರ್ಯಕ್ರಮಗಳು ನಡಪುಂಡು. ನಗರ ಭಜನೆ, ದೇವರಿಗೂ ಮಧ್ಯಾಹ್ನದ ಮಾಪೂಜೆ, ಮಡಸ್ಥಾನ, ಮಸೂಡಿಕೆ, ತಪ್ಪಂಗಾಯಿ ಸೇವೆ, ರಾತ್ರಿ ಪೂಜೆ ಅಟ್ಟಣೆ ಮಲ್ತಿದೆರು. ದೇವಸ್ಥಾನ ಕರೆಂಟ್ ಬುಲ್ಪು ಬೊಕ ಪೂತ ಸಿಂಗಾರುಡು ಮೆನ್ಕೊಂದುಂಡು. ಊರು ಪರವೂರ ಭಕ್ತರು ಪಾಲ್ಗೊಳ್ಳುತ್ತಿದ್ದರು. ಮೂಡುಶೆಡ್ಡೆ ಶಾಲೆ ಪದೌದ ಯುವಜನ ಸೇವಾ ಸಂಘದ ನಿಲಿಟ್ಟು 5ನೇ ವರ್ಷದ ಆಟಿಡೊಂಜಿ ದಿನ ಲೇಸು ಐತಾರ ಕಾಂಡೆ ನಡೆತಂಡು. ಮೂಡುಶೆಡ್ಡೆ ಗ್ರಾಮ ಪಂಚಾಯತ್ ಗುರ್ಕಾರ್ದಿ ಶ್ರೀಮತಿ ಜಯಶ್ರೀ ಉದಿಪನ ಮಲ್ತಿನ ಲೇಸುಡು ಕುಡ್ಲ ಆಕಾಶವಾಣಿ ತುಳು ವಿಭಾಗದ ಕಾರ್ಯಕ್ರಮ ನಡಪಾದ ಕೊರ್ಪುನ ಲತೀಶ್ ಪಾಲ್ದಾನೆ ಆಟಿದ ಮದಿಪು ಕೊರಿಯರು. ಮೂಡುಶೆಡ್ಡೆ ಶಾಲೆ ಪದೌದ ಯುವಜನ ಸೇವಾ ಸಂಘದ ನಿಲೆಟ್ಟು 5ನೇ ವರ್ಷದ ಆಟಿಡೊಂಜಿ ದಿನ ಲೇಸು ಐತಾರ ಕಾಂಡೆ ನಡೆತಂಡು. ಮೂಡುಶೆಡ್ಡೆ ಗ್ರಾಮ ಪಂಚಾಯತ್ ಗುರ್ಕಾರ್ದಿ ಶ್ರೀಮತಿ ಜಯಶ್ರೀ ವಿನ್ನರ್ನ ಒಟ್ಟುಗೂ ಲೇಸನು ಉದಿಪನ ಮಲ್ತದು ಆಟಿಡೊಂಜಿ ದಿನ ಕೂಟಗೂ ಎಡ್ಡೆಪ್ಪು ಬೈಕೇರು. ಈ ಆಟಿಡೊಂಜಿ ಕಾರ್ಯಕ್ರಮ ಬೈದಿನಂಚಿನ ಪೂರ ರೆಗ್ಲ ಅವೇ ರೀತಿ ನಮ್ಮ ಈ ಜೋಕೆಗ್ಲ ಪೂರ ರೆಗ್ಲ ನಮಸ್ಕಾರ ಮಂತಂದು ದಾರ್ಪನ್ನಾಗ ಎಂಕ್ಲು ಬಂದ ಚೂರು ಲೇಟ್ ಆಂಡ್ ಎಂಕ್ಲೆಗ್ ಒಂಜಿ ಮೀಟಿಂಗ್ ಪೂರ ಇತ್ತು ಅಂಚ ಮಾತಾಡ್ಲ ಒಂಜಿ ಎಂಕ್ಲೆಗ್ ಮಾಪ್ ಮಾಡ್ಕೊಡು. ಅವೇ ರೀತಿ ಜೋಕ್ಲು ಮಸ್ತ್ ಕಾತಂದುಲ್ಲೇರು ಎಂಕ್ಲೆಗ್ ಏಪರ್ ಎಂಗ್ಲು ಡ್ಯಾನ್ಸ್ ಮಂತಿದ್ದ ಏಪರ್ ಎಂಗ್ಲ ಡ್ಯಾನ್ಸ್ ಮಗ್ಳು ತೂತಿದ್ದೇರದು ಅಂಚಾದಿಪ್ಪನಾಗ ಬರ್ತಿ ಅಂಚಿನ ಮಾತ್ರೆಗ್ಲ ಒಂದು ಕಾರ್ಯಕ್ರಮ ಪೊರ್ಲೋಡೆ ಅವಾರ್ಡ್ ಪಡೆದೆ ಅನ್ಕೊಂಡದು. ಕುಡ್ಲ ಆಕಾಶವಾಣಿದ ತುಳು ವಿಭಾಗದ ಕಾರ್ಯಕ್ರಮ ನಡಪಾದ ಕೊರ್ಪುನ ಲತೀಶ್ ಪಾಲ್ದಾನೆ ಆಟಿದ ಮದಿಪು ಕೊರಿಯರು. ಕುಡ್ಲ ತಾಲೂಕ್ ಪಂಚಾಯತ್ ದುಮ್ಮದ ಗುರಿಕಾರ್ಯರು ಹರೀಶ್ ಕುಮಾರ್ ಮೂಡುಶೆಡ್ಡೆ, ವಿಶ್ವ ಹಿಂದೂ ಪರಿಷತ್ ಮೂಡುಶೆಡ್ಡೆದ ಗುರಿಕಾರ್ಯರು ಹರೀಶಾಚಾರ್ಯ, ಮೂಡುಶೆಡ್ಡೆ ಗ್ರಾಮ ಪಂಚಾಯತ್ ಸದಸ್ಯರು ಲೋಕೇಶ್ ಕುಮಾರ್, ವಾಮಂಚೂರು ಧರ್ಮಜ್ಯೋತಿ ಸಮಾಜ ಸೇವಾ ಸಂಸ್ಥೆದ ನಾಗೇಂದ್ರ ರಾವ್, ಮೂಡುಶೆಡ್ಡೆ ಪಳ್ಳಿದ ಕಮಿಟಿ ಸದಸ್ಯರು ಅಬ್ದುಲ್ ರೆಹಮಾನ್, ಯುವಜನ ಸೇವಾ ಸಂಘದ ಮರ್ಯಾದೆ ಗುರಿಕಾರ್ಯರು ಜನಾರ್ದನ ಟೈಲರ್, ಗುರ್ಕಾರ್ಯರು ರಮೇಶ್ ಟೈಲರ್ ಬೊಕ್ಕ ಪದಾಧಿಕಾರಿಗಳು ಸದಸ್ಯರು ಪಾಲ್ಗೊಂಡಿರು. ಜೋಕ್ಲೆಡ್ದು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಮೂಡ್ದು ಬತ್ತಂಡು. ಇಡೆಗು ಇನ್ನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನನ್ನೆಲ್ಲೈತೆ ಪೊರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆಲು.